ಅಡ್ಡಬಲಾಯಿ ರಾಜಕರಕ್ಕೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ, ಮಹಾರಾಜಕರಕ್ಕೆ S M S family Bengaluru. ಪಾಡು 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 ಪಾಡು, ದುಂಪಾಡು ಮಾಳದಗಳನ್ನ ದುಂಪಾಡು ಅಣ್ಣ. ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಅಣ್ಣ. ಆರ ರೈಕುಳ್ಳ ರೈಕುಳ್ಳ. S M S family Bengaluru, S M S family Bengaluru. ಅಡ್ಡಬಲ ಬರಡಿ ಅಣ್ಣ, ಮುಂದೆ ಹೋಗ್ಲಿ, ಮುಂದೆ ಹೋಗ್ಲಿ, ಬನ್ನಿ ಅಣ್ಣ. ಅಣ್ಣ, ಮಾತಾಡ ಮಾಡ್ಪಡ್ತಿ. ಅಡ್ಡಬಲ ಇದಾಗಲಿ ಬಲೆ ಜಪ್ಲಿ. ಹಲೋ, ಹೊರ ಬಾಡಿ ಮಕ್ಕಳನ್ನ. S M S family Bengaluru. ಅಣ್ಣ, ಆಡಿಯನ್ಸ್ ನೀರು ತಗೋచ్చు. ಬಂಗಾಡಿ ಪರಂಬೇಲು ಬಲೆ. ಬಂಗಾಡಿ ಪರಂಬೇಲು. ಬಂಗಾಡಿ ಪರಂಬೇಲು. ಅಣ್ಣ. ಬೋಳಂಬಳ್ಳಿ ಶ್ರೀರಾಮ್ ಚೈತ್ರ ಚೈತ್ರ ಪರಮೇಶ್ವರ ಭಟ್ರನ ಕನಪಲದರು. ಬೊಲ್ಲಂಪಳ್ಳಿ, ಬೊಲ್ಲಂಪಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ಕೋಣಗಳು. ಎರಡೂ ಕೈ ಬಿಟ್ಟು, ಎರಡೂ ಕೈ. ಆ ಬೊಲ್ಲಂಪಳ್ಳಿ ಶ್ರೀರಾಮ ಚೈತ್ರ ಪರಮೇಶ್ವರ ಭಟ್ರ ಎರಡನೇ ನಂಬರ್ನ ಕೋಣಗಳು. ಓಡಿಸಿದವರು ಕಂದಾವರ ಎಲ್ಲೂರು ಗಣೇಶ್ ಅವರು. ಊರ ಚಪ್ಪಾಳೆ ತಟ್ಟಲಿಕ್ಕೆ ಮಾತ ಅಭಿನಂದಿಸಾಗ. ಒಂದು ಕರಾವಳಿ ನೆಲದ ಈ ಒಂದು ಕಂಬಳವನ್ನ ಇವತ್ತು ಬೆಂಗಳೂರು ಇತಿಹಾಸದಲ್ಲಿ ಪ್ರಪ್ರಥಮವರೆಗೆ ನಾವು ನಡೆಸ್ತಾ ಇದ್ದೀವಿ. ಇವತ್ತು ನಮ್ಮ ಜೊತೆಗೆ ನಮ್ಮ ಟಿವಿಯ ಸ್ಟಾರ್ ನಿರೂಪಕರಾದಂತಹ ನವೀನ್ ಅಣ್ಣ, ನವೀನ್ ಅಣ್ಣ ಅವರು ನಮ್ಮ ಜೊತೆಗೆ ಇದ್ದಾರೆ. ಅಣ್ಣ, ಇವತ್ತು ನೀವು ಕರಾವಳಿಗರಾಗಿ ಕರಾವಳಿಯ ಹೆಮ್ಮೆ ಕಂಬಳವನ್ನ ಇವತ್ತು ರಾಜ್ಯಾದ್ಯಂತ, ವಿಶ್ವದಾದ್ಯಂತ, ದೇಶಾದ್ಯಂತ ನಾವು ತಗೊಂಡು ಹೋಗ್ಬೇಕು ಅನ್ನೋ ಒಂದು ಅಪ್ಪಣ್ಣಗಾರನ ಶಾಲೆಡ್ ಮಾಸ್ಟ್ನಾಗೆಲ್ಲ ಈ ರೀತಿ ಬಸ್ಕಿದೆ ಅಪ್ಪದ ಏತ್ ಸಾರಿ ಪಾಪ ಕುಲ್ಲುದಲ್ಲ ಅಕ್ಕಿರ ಕೊಡ್ತಾರೆ. ಕೊಡ್ತಾರೆ. ನಂತನಿಕೆ ತಗಲೆ ರಾಜ ಕರೆಕ್ಟ್, ಮಾಳದಾಗಲೆ ಮಹಾರಾಜ ಕರೆಕ್ಟ್. ರಾಜ ಕರೆತ್ತ, ರಾಜ ಕರೆತ್ತ. 9:51, 10:21. ರಾಜಕರತ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೊದಲನೇ ನಂಬರ್ ತರಲಿಕ್ಕೆ ಸುರೂತ ವರ್ಷದ ಬೆಂಗಳೂರದ ರಾಜ ಮಹಾರಾಜ ಕರೆತ ಬರುದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ರಡ್ಡು ಪವನೆ 1 ಲಕ್ಷ. ಒಂದನೇ ಬಹುಮಾನವನ್ನು ಪಡೆಯಿನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ಬಲ್ಲು ಹುಡುಗಿರ್ತಾರೆ ಬಂಬ್ರಾಣ ಬೈಲು ಒಂದು ಶೆಟ್ರು ಅರ್ಧ ಪವನ. ಹಗ್ಗ ಹಿರಿಯ ವಿಭಾಗದಲ್ಲಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರರ Surathkal Panchajanya Yogesh ಕರಿ ಪೂಜಾರ್ ನೆರಳು ಹೋಗ್ತಾರೆ. ಸುರತ್ಕಲ್ ಪಾಂಚಜನ್ಯ ದಕ್ಲು ರಾಜ ಕರೆಟ್ ಮಹಾರಾಜ ಕರೆಟ್ ನಿತ್ಯ ಪರಪಾಡಿದಕ್ಲು ಬಲ್ಲದ ಫೈನಲ್ the ಸ್ಪರ್ಧೆ ರಾಜ ಕರೆತ್ತ ರಾಜ ಕರೆತ ರಾಜ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ನಲ್ಲಿಗೆ ಬೆಂಗಳೂರು ಕಂಬಳದ ಬಲ್ಲದ ಎಲ್ಲಿ ವಿಭಾಗದ ಇನಿದ ಕೂಟದ ಒಂದನೇ ಬಹುಮಾನ 9.74. ಮಹಾರಾಜ ಕರೆಟ್ ಬತ್ತನ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂದೇ ನಂಬರ್ ಬಲ್ಲದ ಎಲ್ಲಿ ವಿಭಾಗದ ಬೆಂಗಳೂರು ಕಂಬಳದ ರಡ್ಡನೇ ಬಹುಮಾನ 10.29. ಒಂದನೇ ಬಹುಮಾನ ತೀರ್ಪು ಪಡೆದ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿ ಪೂಜಾರ್ ನೆರನ್ಗಿಡನಾರೆ ಕುಂದ ಜಾರಂದಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ ರೇ. ಎರಡನೇ ಬಹುಮಾನ ತೀರ್ಪು ಪಡೆದ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಒಂದನೇ ನಂಬರ್ ಗಿಡನಾರೆ ಹತ್ತೂರು ಕೊಡಂಗೆ ಸುಧೀರ್ ಸಾಲೆ ಅನ್ರಿ. ಹಗ್ಗ ಕಿರಿಯ ವಿಭಾಗದಲ್ಲಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿ ಅವರ ಕೋಣಗಳು ಕೇವಲ ರಾಜು 9.7 ಒಂದು ಗೆಂದಿನ ಇರಲಿಲ್ಲ, ಬಹುಮಾನ ಪಡೆದು ಕೊಡ್ಲತ್ತಾ? ಕ್ರಮಿಸುವುದರ ಮೂಲಕ ಬೋರ್ತೆರೆ. ಬೋಳಾರ ದಕ್ಲು ರಾಜ ಕರೆಟ್ ಮಹಾರಾಜ ಕರೆಟ್ S M S Bangalore ದಕ್ಲು ಅಡ್ಡಪಲ್ಲ ಇದೆ ಫೈನಲ್ the ಸ್ಪರ್ಧೆ. ಸಮ ಸಮ 9.59 9.59. ಯಾನ್ ದಾಯ ತಡ ಮಲ್ತೀನಿ ಗೊತ್ತಿಲ್ಲ ನಿಕ್ಲಿಗೆ ಪಲ್ಲೆಗೆ ಕೂಡ ಅರ್ಧ ಗಂಟೆ ಕಂಬಳ ತಡ ಐಕತಿ ಸ್ಪರ್ಧೆ ಇಂಚ ಬೋರ್ಡು ಅಂಡ ಆ ಒಂಜಿ ಪೊರ್ತುಗಂಡ ಆ ಸ್ಪರ್ಧೆ ಇಂಚ ಬೋರ್ಡು ಒಂದು ಪಣೋಲಿ ಎರ್ಲು ನಲ್ಲ ಪಾರ್ದ ಅಣ್ಣ ರಡ್ಡು ಸಾಲ ಕೂಡಲೇ ಸಮ ಸಮ ಎರಡು ಸುರುಕು ಬೋರ್ತೆರೆ. ಬೋರ್ತೆರೆ. ಬಂಗಾಡಿ ಪರಮೇಲ್ ಮಹಾರಾಜ್ ಕರೆಕ್ಟ್ ರಾಜ ಕರೆಕ್ಟ್ ಮಾಳ ಆನಂದ ಹಾಕಲು ನಾವೆಲ್ಲ ಮಲ್ಲ ವಿಭಾಗದ ಫೈನಲ್ the ಸ್ಪರ್ಧೆ ಮಹಾರಾಜ ಕರೆತ್ತ ಮಹಾರಾಜ ಕರೆತ್ತ ಮಹಾರಾಜ ಕರೆತ್ತ ಬಂಗಾಡಿ ಪರಂಬೇಲು ನಾರಾಯಣ ಮಲ್ಲ ಕೂಡ ಇರಲಿಲ್ಲ ನಾಯರದ ಮಲ್ಲ ವಿಭಾಗದ ಬೆಂಗಳೂರು ಕಂಬಳದ ಒಂದನೇ ಬಹುಮಾನ ರಡ್ಡು ಪವನ್ 1 ಲಕ್ಷ ನಗದು ಬಹುಮಾನ. ರಾಜ ಕರೆಟ್ ಬತ್ತನ ಮಾಳಾರಂದನಲ್ಲಿ ಶೇಖರೇಶ್ ಶೆಟ್ಟನಲ್ಲಿಗೆ ನಾಯರದ ಮಲ್ಲ ವಿಭಾಗದ ಬೆಂಗಳೂರು ಕಂಬಳದ ರಟನೆ ಬಹುಮಾನ ಒಂಜಿ ಪವನ್ 50,000 ನಗದು ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆಯನ ಬಂಗಾಡಿ ಪರಂಬೇಲು ನಾರಾಯಣ ದೇವ್ ಮಲಕುಡಿಯರ್ ನೆರಳಿನ ಗಿಡನಾರು ಸರಪಾಡಿ ಧನಂಜಯ ಗೌಡ್ರು ವಿಶೇಷವಾದ ಗಿಡ ಕಾಲ್ಪವನು. ರಡ್ಡೇ ಬಹುಮಾನದ ತೀರ್ಪು ಪಡೆಯ ಮಾಳಾನಂದ ಶೇಖರೇಶ್ ಶೆಟ್ಟರ್ ನಾಯರ ಮಲ್ಲರ ಗಿಡನಾರು ಪಟ್ಟೆ ಗುರುಚರಣ್ರು ಬೆರೆಗ್ಲ ಕಾಲ್ಪವನು. ಬೋರ್ತೆರೆ. ಯರಮಾಳ ಪುಚ್ಚೊಟ್ಟು ಬೀಡದಕ್ಲು ಮಹಾರಾಜ ಕರೆಕ್ಟ್ ರಾಜ ಕರೆಕ್ಟ್ ಜೈ ತುಳುನಾಡು ಪುತ್ತೂರು ಪುತ್ತೂರು ದಕ್ಲು ನಾಯರದ ಎಲ್ಲೇ ವಿಭಾಗದ ಫೈನಲ್ the ಸ್ಪರ್ಧೆ ರಾಜ ಕರೆತ್ತ ರಾಜ ಕರೆತ್ತ ರಾಜ ಕರೆತ್ತ ಜೈ ತುಳುನಾಡು ಪುತ್ತೂರು ಬುಟ್ಟಾಡಿ ಕಿಶೋರ್ ಭಂಡಾರಲ್ಲಿಗೆ ನಾವೆರ್ದ ಎಲ್ಲೆ ವಿಭಾಗದ ಬೆಂಗಳೂರು ಕಂಬಳದ ಒಂದನೇ ಬಹುಮಾನ 9.78 10.08. ಮಹಾರಾಜ ಕರೇಟ್ ಬತ್ತನ ನಿರ್ಮಾಳ ಬುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರ್ಲೆಗೆ ಬೆಂಗಳೂರು ಕಂಬಳದ ನಾಯರದ ಎಲ್ಲೆ ವಿಭಾಗದ ರಡ್ಡನೇ ಬಹುಮಾನ. ಬೆಂಗಳೂರು ಕಂಬಳದಲ್ಲಿ ನೈಗಿಲು ಕಿರಿಯ ವಿಭಾಗದಲ್ಲಿ ಜೈ ತುಳುನಾಡು ಪುತ್ತೂರು ಕಿಶೋರ್ ಭಂಡಾರಿ ಅವರ ಕೋಣೆಗಳು ಕೇವಲ 9.78 ಸೆಕೆಂಡುಗಳಲ್ಲಿ ತಮ್ಮ ಓಟವನ್ನು ಪೂರ್ಣಗೊಳಿಸೋದರೊಂದಿಗೆ ಪ್ರಥಮ ಸ್ಥಾನವನ್ನ ಪಡ್ಕೊಂಡಿರ್ತಾರೆ. ನಮ್ಮ ನೇಗಿಲು ಕಿರಿಯ ವಿಭಾಗದಲ್ಲಿ ಪ್ರಥಮ ಸ್ಥಾನವನ್ನ ಪಡ್ಕೊಂಡಿರ್ತಾರೆ. ಜಗ್ಲ ಬ್ಯಾಂಡ್ ಉರಿಪೋಡ ಬೋಳಾರದ ರಾಜಕರಡಿ ಮಹಾರಾಜ ಕರಡಿ ಸುಮೇಶ್ ಫ್ಯಾಮಿಲಿ ದಕ್ಲು ಅಡ್ಡಪಲ ಇದೆ ಫೈನಲ್ ಸ್ಪರ್ಧೆ. ಮಹಾರಾಜ ಕರೆತ್ತ ಮಹಾರಾಜ ಕರೆತ್ತ ಮಹಾರಾಜ ಕರೆತ್ತ ಮಹಾರಾಜ ಕರೆತ್ತ ಎಸ್ ಎಂ ಎಸ್ ಫ್ಯಾಮಿಲಿ ಅಡ್ಡಪಲ ಇದೆ ಇರ್ಲಿಗೆ. ಬೆಂಗಳೂರು ಕಂಬಳದ ಅಡ್ಡಪಲ ವಿಭಾಗದ ಒಂದನೇ ಬಹುಮಾನ ಗೆಲ್ತನ ಮಹಾರಾಜ ಕರೆಯಲ್ಲಿ ಎಸ್ಎಂಎಸ್ ಫ್ಯಾಮಿಲಿ ಬೆಂಗಳೂರು ಕೋಣ ತಮ್ಮ ಅತ್ಯುತ್ತಮವಾದ ಓಟದೊಂದಿಗೆ ಅಡ್ಡ ಹಲಿಗೆ ವಿಭಾಗದಲ್ಲಿ ಪ್ರಥಮ ಸ್ಥಾನವನ್ನ